ಒಂದು ಒಯ್ಕ್. ಪನ್ನೀರ್ ಪನ್ನೀರ್. Oil oil. Oil sunflower, sunflower. Oil ಒಂದು. ಸನ್ಫ್ಲವರ್, ಸನ್ಫ್ಲವರ್, palm oil, palm oil. ಈ ಸುಡ್ಡು ದೆಪ್ಪುಡು ಅರಲಡು ನೀರಲ್ಲಿ ಸುಡ್ಡು ಇಂಚ ದೆಪ್ಪುಡು ಐದಕ್ಕೆ ಮೂರು. ಚೂರು ಲೈಟ್ ಕೆಂಪು, ಹಾಂ, ಲೈಟ್ ಕೆಂಪು. ಐದಕ್ಕೆ ಎಂತೆಲ್ಲ ಕೆಂಪು ಕೆಂಪು. ಓ. ನೀರುಳ್ಳಿ. ನೀರುಳ್ಳಿ ಐದು ಬಕ್ಕು, ಗೋಡಂಬಿ ಫ್ರೀ ಮಾಡ್ಬೋದು. ಈ ಗ್ಲಾಸ್ ಅವು ಫ್ರೈ ಆಗ್ಬೇಕು. ಹೊಡೆದಿರೋದು ತೀಯರಾಗಿ ಕೊಡ್ಸೋದಿದೆ. ಐಸ್ ಇಲ್ಲ ಕರ್ನಾಟಕ ಗುರ್ತುಜಿ ಐಸ್ ಕೊಡ್ತದೆ. ಚೂರು ಜೋರು ಹತ್ತಿರ್ಲಿ. ಹಾಂ, ಜೋರು ಮಾತಾಡ್ಲಿ. ಸೆಕೆ ಪುಣದು ಸ್ವಲ್ಪ. ಅಕ್ಕ. ಜೊತೆ. ಬೇತೆ ಬಾತೆ ಮಾಡು. ಈರುಳ್ಳಿ. ಚಿಲ್ಲಿ ಬೇಕು, ಚಿಲ್ಲಿ ಬೇಕು ಅಂದ್ರೆ. ಸ್ವಲ್ಪ ವೈರಸ್. ವೈರಸ್ ಇಲ್ಲ. ಫಸ್ಟ್ ಪನ್ನೀರ್ ಅತ್ತೆ ಮನೆ ಬುಕ್ಕತ ಚಿಕನ್. ಎಣ್ಣೆ ದೀಪ, ಎಣ್ಣೆಗೆ ಹೆಚ್ಚಾಣಾಗ ಪನ್ನೀರ್ ಮಾಡಿ, ಪನ್ನೀರು ಅವು ದಪ್ಪು ದತ್ತಿಟ್ಟು ಮಾಡಿದ ನೀರು ಬುಕ್ಕೊಂಜಿ ಕೊಡು. ಗೋಡಂಬಿನ ಇದಾಗ್ತದೆ, ಐದು ಕೊಡು, ಐದು ಅವಕ್ಕೆ ಮೇಲೆ ಬಿರ್ಕೆ. ಗೊತ್ತಾ, ಅವು ಪಾಕ. ನೀರುಳ್ಳಿ ಇತ್ತೆ ಒಂದು ಫ್ರೈ ಅನ್ಪೇದೆ. ನೀರು ಕೆಂಪು ಕೊಡು, ಫುಲ್ಲು ಕೆಂಪು ಕೊಡು, ಕೆಂಪು ಹಾಕು. ಬುಕ್ಕ ಮೂರು ಕಾಯಿ ಬೇರೆ ಸೆಕೆ ಅಂದ ಈ ಸೂರನ್ನು ಕೊಡು. ಸೆಕೆಂಡ್ ಹಾಂ, ಎನರ್ಜಿ ಬರ್ಪುಂಡು. ಜೀರ್ಣ ಆಗುದು. ಹಾಗೆ. ఒక ಚಿಲ್ಲಿ ಆಯ್ತು ಅಂತ, ಚಿಲ್ಲಿ ಕರೆಕ್ಟ್ ಅದ. ಚಿಲ್ಲಿ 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 ಬೇಕು, ಹೌದು. ಕೆಂಚು ಬರಬಾರ್ದು. ಬೊಕ್ಕಲ್ಲೇ ಅವು ಬೊಕ್ಕ ಚಿಲ್ಲಿದ ಬೇಯ್ತೇನೆ. ಬೇತೇನೆ ಬೇತೆ. ಪನ್ನೀರ್ ಬೇಯ್ತೇನೆ. ಇತ್ತೆ ಪನ್ನೀರ್ ಗೀ ರೋಸ್ಟ್ ಮನ್ಪುಡು. ಇದು ಏತ್ ಜನತ ಏತ್ ಬೋಡು ಪನ್ನೀರ್? ಓ ಅಣ್ಣ, ಪಲ್ಲೆ ಏತ್ ಜನತ ಪನ್ನೀರ್ ಏತ್ ಬೋಡು, ನೀರುಳ್ಳಿ ಏತ್ ಬೋಡು? ಓ, ಪನ್ನೀರ್ ಬರ್ತೈತೆ. 1 ಕೆಜಿ ಇಪ್ಪುಣೆ, 1 ಕೆಜಿ ಒಂಜಿ ಸರಿ ಬಂದ್ರೆ 10 ಜನಕ್ಕೆ ಮಾತ್ರ. ಚೂರ್ ಚೂರ್ ಬಾಡು. ಎಂತ ಇಂಜಿನ್ ಪುಣಕ್ಲೆ ಒಂಜಿ ಐದು ಜನ, ಆರು ಜನ ಬರ್ಬೋದು ಅವೇ. ಅಂಚ ಗ್ರೇವಿ ಒಂದು ಇಪ್ಪುಂಡತ ಆಯ್ತಾ? ಹಾಂ, ಗ್ರೇವಿ ಇಪ್ಪುಂಟಾ. ಹಾಂ, ಇತ್ತು ಫ್ರೈ ಆವಡ ನೀರುಳ್ಳಿ. ಹಾಂ, ಅದೆಲ್ಲ ಒಂದು ಇಂಚ ಮೂರು ಮೂರು ಸಣ್ಣ ಒಂದು ಅನ್ಬೋದು ನೈಸ್. ಐನು ಬೇತೆ ಪಾತ್ರೆ. ಬೇತೆ ವಾಡು, ಬೇತೆ ವಾಡು. ಗೋಡಂಬಿ ಪತ್ತೊಂದೆ. ಗೋಡಂಬಿ ಏತ್ ಬೋಡು ಗೋಡಂಬಿ? 200 ಗ್ರಾಮ್. ಏತ್ಲ ಪಾಡು ನಾನು ಗೋಡಕ 100 ಎರಡು 200 ಗ್ರಾಮ್ ಉಂಡು. ನಾಡ. ಇಲ್ಲ, ನೀರುಳ್ಳಿ ತೆಗೆ ಮಾಡು. ಒಟ್ಟಿಗೆ ವಾಡು. ನೆಕ್ಸ್ಟ್. ದ್ರಾಕ್ಷಿ. ದ್ರಾಕ್ಷಿ ಗೋಡಂಬಿ ಏತೈತೆ ಗ್ರಾಮ್ ಬೋರ್ಡು? ಇದು 200 ಗ್ರಾಮ್. 200. 200. ಮಾಡತ್ತಾ? ಇಲ್ಲ, ಐಕೆ ಮಾಡು. ಆಯ್ತು, ಮಾಡತ್ತಾ? ಆಯ್ತು. ಬೇಸು. ಅಲ್ಲ, ಪ್ಯಾಂಪರ್ಸ್ ಇಲ್ಲ, ಐಕೆ ಬಾಡೋಡು ಬೇಸು. ನಾನು ಚೂರು ಎಲ್ಲೇ ಬಂತಂದು ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ. ಸೋಕುಡಿ ಸಬ್ಸ್ಕ್ರೈಬ್ ಆಗಿದೆ. ಆ ಆಯ್ತಾ? ಅವು ಕೂಡ ಉಂಡಿಯೇ. ಆ ಮುಂಚಿ ಇಲ್ಲ, ಐಕೆ ಬಾಡು. ಐಕೆ ಬಾಡು. ಮನೆ ಬಾಂಡಿದ್ರೆ ಕಮ್ಮಿ ಆಗಿದೆ. ನನೊರ ಬಾಗಿದ್ದಾರೆ, ಅದು ಕಮ್ಮಿ. 150 ಗ್ರಾಮ್ಸ್ ಮುಂಚಿ 150 ಅಂದೈತಿ. 100. 100. 100. 150. ನನ್ನದಾಯ್ತೇನು ಪಾಡೋಡು? ನನಗೈತಿ ಪಾಲು ಪನ್ನೀರ್. ಸುಮಿತ್ರ ನಂಗಡಿ. ನೆಕ್ಸ್ಟ್, ನೆಕ್ಸ್ಟ್. ನದಾಯ್ತಾ? ಅವೋ ಇಕ್, ಅವೋ ಇಕ್. ಅವ ಐಕೆ ಐಕೆ ಬನ್ ಬನ್ ಬನ್. ಅದು ಬರ್ಕೊಡೆ. ಏ ಕಂಡೆ ಸೂರಜ್ ಇಲ್ಲ ಇಲ್ಲ, ಬರ ಅಟ್ಲ ಪಕ್ಕ ಬರೀ ಆಗಲಿ. ಏ, ಎಂತ? ಅದೇ ಅಂತ ಮಾಡ್ಕೊಂಡು ಸರಿ ಇದೆ, ಹೋಗ್ಬೇಕು ಬರೀ ಅದ. ಒಂಚೂರು ರೆಸ್ಟ್. ಸುಣ್ಣ ಬಜ್ಜಾಯಿ, ಬಚ್ಚಿನ ಬಜ್ಜಾಯಿ ತಿನ್ನೋಡು. ನಾನು ಎಲ್ಲಿ ಎಲ್ಲಿ ತೆಕ್ಕರೆ ಒಂಜಿ ಪೀಸದ. ಇದು ಹೇಗೆ ಅಂತಾರೆ ಅಗಿಲ್ಲಕ್ಕೆ? ಒಂದು 5 ಬಂದಿದೆ. 5 ನಿಮಿಷ ಉಂಟು. ಏನೇ ಪರ ಅವ್ನು ಎಷ್ಟು ನಂಬರ? ಚಿನ್ನುಡ ಬರಿಯರಲ್ಲ ಯಾಯಂಡ. ಅವನೇ ಹೋಗಲ್ಲ. ಹೋಗಲ್ಲ. ಒಂದುಂಟು ವಿಡಿಯೋ. ಹಾಂ, ನಿಂಚನಿಪ್ಪಡಿಗೆ. ಪೇಪರ್ ಉಂಟು, ಪೇಪರ್ ಎಲ್ಲಿ ಉಂಟು? ಈತೆಲ್ಲಿಯವ? ಇದು ನಮ್ಮ ಡ್ಯಾನ್ಸರ್. ವೆಂಕಟಗಿರಿ. ಡ್ಯಾನ್ಸರ್. ಅಪುರ. ಚಿಕ್ಕ ಓ ಚೌಂಟು. ಇದು ಹೆದ್ದು ಬರ್ತದೆ ಕಂಪ್ಯೂಟರ್. ಪೋ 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 ಪೋ. ಅಲ್ಲ. ಬೊಕ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಂಜಾರಾಗ್ಲಿ ಮತ್ತೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೇರೆ ಚಂದಳಿಕೆದಾರ್ ಇಕ್ಲೆಗ್ ಒಲ್ಲ ಅಡಿಗೆ ಮೀನಿ ಇತ್ತುಂಡ, ಅಡಿಗೆ ಒಲ್ಲ ಇತ್ತುಂಡ ಒಂಜಿ ಕಮೆಂಟ್ ಪಾಡ್ಲೆ. ಆರ್ ಒಲಿತ್ತುಂಡಲ ಬಲ್ತೊಂದು. ದೊಡ್ಡ ಅಡಿಗೆದಾರ್ ಮಾತ್ರ. ಆ, ನಾನು ಸಾಲ್ದ ಪಣಿಯಲ್ಲ. ಇದು ಡ್ಯಾನ್ಸರ್. ಝೂಮ್ ಉಡ್ತು ಓಡಿ ನಾನು ಮಾತಾಡಲ್ಲ. ಚಿನ್ನು ಲೆಪ್ಪಿಗೆ ಚಿನ್ನುಲ್ಲ ತೋಜ. ಓಡು ಓಡು ವೆಂಕಟಗೌಡ. ಬೆಂಕಿ ಬೇಟಿಗೆ ಒಂಜಿ ಕೊನಲೆ. ಒಂದು ನಮ್ಮ ಯೂಟ್ಯೂಬರ್ ದತ್ತಲಕ್ಷ್ಮಿ ಸಾಯಿಲ್ ಇದಲ್ಲ. ಸಬ್ಸ್ಕ್ರೈಬ್ ಮಾಡಿ ಫ್ರೆಂಡ್ಸ್, ಅದಕ್ಕಿಂತ ಮೊದಲು. ಒಂದು ಕನ್ನಡ, ಒಂದು ತುಳು. ಹಾಂ, ಸಾರಿ ಫ್ರೆಂಡ್ಸ್. ನಮ್ಮ ಈ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಕ್ಲಿಕ್ ಸಬ್ಸ್ಕ್ರೈಬ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಹಾಕಿ. ಎಣ್ಣೆ ರಟ್ಟನೆಗೆ ಆನೆ ಇಂಚ ಬರ್ತೊಂದಿಲ್ಲ. ಇತ್ತೆ ಗೀ ರೋಸ್ಟ್ ಮನ್ಪೆರೆ ಸ್ಟಾರ್ಟ್ ಈ ಮಾಡ್ತೇವೆ. ರೋಸ್ಟ್ ಎಲ್ಲರ ಆಸೆ. ಇತ್ತ ತುಪ್ಪ ಪಾಡ್ಬೇರಿ. ಅವು ಏತ್ ತುಪ್ಪ? ಅರ್ಧ. ಅವ್ರು ಬಿಡ್ತೇನೆ ಅದೇ. ಬಾರಿ ಕವರ್. ಬಾಬಿ ಅಲ್ಲೆಲ್ಲ ಬಾಬಿ ಅರೆ ಗೊತ್ತುಂಡು. ತುಪ್ಪ ಎತ್ತು ಮಾಡ್ಯಾರ ತುಪ್ಪ. ಮಿಷನ್ ಉಂಡಿದೆ. ಅವು ಕಡೆದನ ವಿಷಯನೇ ಎಂಕ್ಲೆ ಗೊತ್ತುಜ್ಜಿ. ಫ್ರೆಂಡ್ಸ್, ಈಗ ನಾನು ನನ್ನ ತಮ್ಮನನ್ನು ತುಳು, ಕರ್ಕೊಂಡು ತುಳು. ಬರ್ತೇನೆ. ತಮ್ಮ ಬಂದ. ತುಳು ತುಳು ಉಂಟು. ನಂಬೆ ಕೋಸಿಯು. ಸಾರಿ ಫ್ರೆಂಡ್ಸ್. ನಂಬೆ ಹೆಂಗೆ ಜ್ಯೂಸ್ ಕೊಂದಾರ ಐದು ಜನ ಮನ್ಪ ಇಂಚ ಇಂಚ ಲೋಟೇಡು ಕೊಂದರೆ ಪೋಯೇಶ್ ಯಾನ ಕೋಡೆ ಕತ್ತಲೆದ ಜ್ಯೂಸ್ ತೋಜವೆ ಫ್ರೆಂಡ್ಸ್ ನಿಕ್ಲೆಗ್. ಒಂಜಿ ಪುದೀನ ಜ್ಯೂಸ್ ಬಾರಿ ಎಡ್ಡೆ ಜ್ಯೂಸ್ ಆತು. ಅಂದು ಫ್ರೆಂಡ್ಸ್, ಕಪ್ಪಕ್ ಮತ್ತೆ ಎಮ್ಮಗ್ ಮತ್ತೆ ಎಡ್ಡೆ. ಬೇರೆ ಬಚ್ಚಿಂಡು ಪಾಪ. ಈ ರೈ ಹೌದು ಆಯ್ತಂದೆ ಬಂಡಿಜಾರ ತುಪ್ಪ. ಭಯ ಗೊತ್ತಿಲ್ಲ. ಖಾಲಿ ಮುಂಚಿನ ಮುಂಚೆ ಗೊತ್ತಿಲ್ಲ, ಚೂರು ಜೀರಿಗೆ ಕಾಳು ಕಡೆವು. ಪೊತ್ತುದ 10 ಇಂಚನೆ. ಹಾಂ, ಪೊತ್ತುದು ಕಡೆಯೋಡು. ಹಾಕೊಂಡು ಪಜ್ಜಿಲ್ ಹಾಕು. ಹಾಂ, ಏತು ತುಪ್ಪ ಪಾಡ್ರೆ? ಬೆಲ್ಲ ಹೊಡು. ತುಪ್ಪ ಏತು ಪಾಡ್ರೆ? ಏತು ತುಪ್ಪ? ತುಪ್ಪ ಒಂದು 100 ಗ್ರಾಮ್ಸ್. ಕಾಳು. ಇಂಚ ಎಡ್ಡೆ ಫ್ರೈ ಆತು. ಅವು ಗೀ ರೋಸ್ಟ್, ಅವೇ ಪನ್ನೀರ್. ಮುಂಚಿ, ಕೊತ್ತಂಬರಿ, ಜೀರಿಗೆ. ರುಚಿ ಕೊಡು. ಬೆಲ್ಲ ಪಾಡೋಡು. ഞാൻ പണിതില്ല നീടെ പൊരിയ. ಎನ್ನ ಪುದೀನದ ಜ್ಯೂಸ್ ಇದು ಆರೋಗ್ಯ ಎಡ್ಡೆ ಫ್ರೆಂಡ್ಸ್. ಪನ್ನೀರ್ ಪನ್ನೀರ್ ಪಾಡೋಡು. ಟೇಸ್ಟ್ ತೂಯರೆ ಪನ್ನೀರ್ ಪಾಡ್ದು ಶೇಕ್. ಖಾರ. ರುಚಿಗೆ ತಕ್ಕ ಉಪ್ಪು. ರುಚಿಗೆ ತಕ್ಕ ತಕ್ಕ ಉಪ್ಪು. ಬೆಲ್ಲ. ಎಲ್ಲ ಬೋರ್ಡ್ ಪಾಡುದು ನನಗೆ ಚೀಪೆ ಬೋರ್ಡ್ ಅವು ಚಿಕನ್ ಎಲ್ಲ ಪಾಡುದಿಲ್ಲ, ಪಾಡಿನ ಹಾಕಿ. ಖಾರ ಬೋಡ ಖಾರ. ಖಾರ. ಚೀಪೆ ಬೋಡ ಚೀಪೆ. ಬೇರೆ ಅಡಿ ಬೇರೆ ಒಂಜಿ ವಿಡಿಯೋ ದೆತ್ತಿಜಿಂದ ಕೊಡೆ ಬೆಚ್ಚಡಿತ್ತೇರು. ಹೀಗೆ. ಬರೀ ಸುಲಭದ ಗೀ ರೋಸ್ಟ್. ಏಯ್, ಲೈವ್ ಒಂದುಂಡು. ಬೇರೆ ಹೌದಾ? ಹ್ಮ್. ಹೂಗೆ. ಆ ಇತ್ತೆ ಪನ್ನೀರ್ ರೋಸ್ಟ್ ಆಗ್ತದೆ, ಪನ್ನೀರ್ ಪಾಡ್ಲಿ. ಪನ್ನೀರ್ ಪನ್ನೀರ್ ಪನ್ನೀರ್. ಪತ್ತಲೆ ಕಡೆಗೆ ಅರೆ ಪತ್ತಲೆಗ ಇಂಚನತ. ಇತ್ತೆ ಅರೆಪುಗು ಮಿಕ್ಸ್ ಆವಡು. ಇಂದೆ ತುಲೆ. ಅಂಚಾವಡು. ಇಂದೆ. ಇಂಚನತ. ಹಾ ಅವು ಇಡೀ ಇಡೀ ಮಾಡ್ರೇನ? ಇನ್ನೊಂದು ఒక ಇದು ನೋಡಿದು ಇಂದೆ. ಬೇಕಾದ್ರೆ ಪೊತ್ತುನ. ಸಾಮ ಪೂರ ಗೋಡಂಬಿ. ಮುಂಚಿ ದ್ರಾಕ್ಷಿ ಪೊತ್ತು. ವಿಡಿಯೋಗ್ರಾಫರ್, ನಿಮಗೆ ಜ್ಯೂಸ್ ಬೇಕಾ? ಬೇಕಾ? ತರ್ತೇನೆ. ಬೇವು ಸೊಪ್ಪು ಇದು ಬಗ್ಗೆ ಎಕಡೆ ರೋಸ್ಟ್ ಮಂತನೇನು ಮತ್ತೆ ಇತ್ತೆ ಪಾಕ. ತುಳು ನಮ್ಮ ನಮ್ಮ ತುಳು ಅಂತೇನೆ ಇತ್ತೆ. ಇಂಜ ಇಂಜ ಇಪ್ಪೊಡು. ಇಂಚ ಸರಿ ಉಂದಾವಡು. ಲಚ್ಚು! ಹಾಯ್. ಕೋರಿ ತಿನ್ನಾಗ ತರಕಾರಿ ದಕ್ಲೆ ಕಾಸು. ಲಚ್ಚು! ಲಚ್ಚು! ಇದು ಆಂಡ್. ಇಂದು ಎಂಕ್ಲೆ ಟೇಸ್ಟ್ ತೂಯರ. ಇಂದು ಎಂಚಾತುಂದು ಉಪ್ಪು ಮಾತ ಸರಿ ಆತನ. ಬೇರೆ ಒಂಜಿ ತಿನ್ನೊಂದು. ಇತ್ತೆ ಫೈನಲಿ ಇಂಚ ಆಗ್ತದೆ. ಖಾರ ಬೋಡು. ಗೀ ರೋಸ್ಟೆಡ್ ಖಾರ ಬೊಕ ಚೂರು ಮಿತ್ತಗ ಕೊತ್ತಂಬರಿ ಸೊಪ್ಪು ದೊರ್ಪುಲೆ. Paneer ghee roast recipe ready. ಕೈಕೊಂಡು ಬರೋಡು. ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್. ಕೈಕೊಂಡು.